ಜೈ ಆರ್ ಸಿ ಬಿ. ಹಲೋ ನಮಸ್ತೆ ಗಾಯ್ಸ್, ಸೆಂಚೊಲ್ಲರ್ ಮಾತಾಡಲ ಇನಿ ಒಂಜಿ ಸ್ಪೆಷಲ್ ವೀಡಿಯೋ ಬೈದ ದಾದ ಪಂಡ ಎಂಕ್ಲೆ ಇನಿ ಪೋಂದುಲ್ಲ ಟ್ರಕ್ಕಿಂಗ್ ಪೋಂದುಲ್ಲ ಎಂಕ್ಲ ಪಂಡ ಏರ್ ಮಾತ ಪಂಡ ಎಂಕ್ಲ ಸಿಸ್ಟರ್ಸ್ ಬ್ರದರ್ಸ್ ಪೂರ ಪೋಂದುಲ್ಲ ಟ್ರಕ್ಕಿಂಗ್ ಒಂದೊಂಜಿ ಎಂಕ್ಲ ಊರ್ದ ನೇಟಿವ್ ಪ್ಲೇಸ್. ಸೊ ಮಾತೆರ್ಲ ವಿಸಿಟ್ ಮಲ್ಪ್ಲೀಡೆಗ್ ದಯಪಂಡ ಇತ್ತೆ ಬರ್ಸದ ಟೈಮ್ಡು ಮಾತೆರ್ಲ ವಿಸಿಟ್ ಮಾಡ್ತಾನ ಬಾರಿ ಎಡ್ಡೆಪ್ಪುಂಡು ದಯಪಂಡ ಆತ ಎಡ್ಡೆಪ್ಪುಂಡು ವೆದರ್. ಸೊ ಏನು ವೆದರ್ ಪೂರ ತೂಪಾವೆನಿಗ್ಲೆಗ್ ಎಂಚ ಉಂಡು ವೇವ್ಸ್ ಪೂರ. ಸೊ ಒಂದು ಅಲ್ಪ ಬರ್ಪುಂಡು ಮಂಡ ಎಂಕ್ಲ ಒಂಜಿ ಗುಂಡ್ಯ ಸುಬ್ರಹ್ಮಣ್ಯ ರೋಡ್ ಉಂಡತೆ ಐಟೆ ಬರ್ಪುಂಡು. ಸೊ ಮಾತೆರ್ಲ ಒಂಜಿ ವಿಸಿಟ್ ಮಲ್ಪಡೆ ತೂವಳಿ ಎಂಕ್ಲೈತೆ ಟ್ರಕ್ಕಿಂಗ್ ಉಲೈ ಪೋಂದುಲ್ಲ. ಸೊ 2 ಕಿಲೋಮೀಟ್ರ್ ಮಿತ್ತು ಪೋಡು ಎಂಕ್ಲ ರೈಲ್ವೆ ಟ್ರ್ಯಾಕ್. ಸೊ ಅವು ಎಂಕ್ಲ ಇನ್ನು ಟ್ರೆಕ್ಕಿಂಗ್ ಬಂದಿಲ್ಲ. ಸೊ ಅಲ್ಪಾಡ್ದು ಉಲೈ ಪೋಡು ಅಲ್ಲ ಕಾಡು ಉಲೈ ಪೋಡು ತೂಳೆ ವನ್ಯಜೀವಿ ಕುಟುಂಬವಿರುತ್ತದೆ. ಸೊ ಚೂರು ಕೇರ್ಫುಲ್ ಅದು ಪೋಡು ಹಾಪುಂಡು. ಸೊ ತೆಕ್ಕು ತುಂಬ ಎಂಕ್ಲ ಪೋತ ಪಂಡ ಎಂಕ್ಲ ವಿಸಿಟ್ ಪಂಡ ಪ್ಲೇಸ್ದ ಬಗ್ಗೆ ಪಂಡಿಜ್ಜಂಡು ಫುಲ್ ಪ್ಲೇಸ್ದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಲ್ತಂದುಲ್ಲ ಇನಿ ಎಂಚ ಪಂಡ ನೇಚರ್ ಎಂಚ. ಸೊ ಪೂರ ಐನ ಬಗ್ಗೆ ಎಂಕ್ಲ ಎಕ್ಸ್ಪ್ಲೇನ್ ಮಲ್ಪ ಅಲ್ಲೇ ಪೋಯಿ. ಸೊ ಎಂಕ್ಲ ಒಂದು 4-5 ಜನ ಉಳ್ಳ ಆಗ್ಲೇ ಫಸ್ಟ್ ಪರಿಚಯ ಮಲ್ಪೋಡು ಐ ಮಲ್ಪ್ಲೆ ಮಾತಾಡಲ ಇನ್ನೊಟ್ಟು ಬತ್ನಾಗ್ಲಿ ಜನ. ಸೊ ನಿನ್ನ ಸಿಸ್ಟರ್ ಬ್ರದರ್ಸ್ ಪೂರ ಇಬ್ಬರು ಸಿಸ್ಟರ್ಸ್ ಇತ್ತು ಜನ ಪೋಂಡಲ್ಲ ಏರಂಗೆಲ್ಲ ಟ್ರಕ್ಕಿಂಗ್ ಬರ್ಪನಾಗ್ಲಿ ಇತ್ತನ. ಸೊ ಕಾಂಟ್ಯಾಕ್ಟ್ ಮಲ್ಪೋಳೆ ನಾನು ದಾದ ಪಂಡ ಮುಳು ಒಂಜಿ ಎಡ್ಡೆ ಪ್ಲೇಸ್ ಅಂಚ ಬುಕ್ಕ ದಾದ ಪಂಡ ಮುಲ್ಪ ನಡತೊಂದು ಪೋಡಂದಿಜ್ಜಿ ಬೈಕ್ ಪೋರ ಬುಕ್ಕ ಗಾಡಿ ಪೋರಲ್ಲ ಟ್ರಾವೆಲ್ ಮಲ್ಪೊಳಿ ಮುಳೆ. ಸೊ ಆ ತೆಡ್ಡೆ ರೋಡ್ ಪೂರ ತೂವಳಿ. ಸೊ ಎಂಕ್ಲ ಪೋಯ್ ವರ್ಷ ಪೋಯ್ ತಿಂಗಳು ಒಂಜಿ ಭೇಟಿ ಮಲ್ತಿತ್ತು ಬೈಕ್ಡ್ ಎಂಕ್ಲ ಪೋತಿನ. ಸೊ ಬೈಕ್ಡ್ ಪೋಡ್ ನಾನು ಚೂರು ಬಂಗ ಹಾಪ್ಡು ನಡ್ತ ಬಾರ ಈಸಿ ಎಂಕ್ಲೆ 2 ಕಿಲೋಮೀಟ್ರ್ ಆತೆ. ಸೊ ಬೈಕ್ಡ್ ಬರ್ಪನಾಗ್ಲಿ ಬರೋಲಿ ಪಂಡ ಬೈಕ್ ಮಿತ್ತು ಅಂತ ಅವ್ರ ಜಾಗ ಉಂಡು ಅಂಚ. ಸೊ ಏನು ಪನ್ನಲೆಕ್ಕನೆ ಎಕಡೆ ಪಂದಿತ್ತೆ ಬೈಕ್ಲ ಬರ್ರ ಹಾಪುಣೊಂದು. ಸೊ ಬೈಕ್ ಉಂತಾರ ಪ್ಲೇಸ್ ಒಂದು ಎನ್ನೆಡ್ದು ಮಿತ್ತು ಪೋಬುಜಿ ಬೈಕ್. ಸೊ ಕೆಲಸದಾಗ್ಲಿ ಬರ್ತೇರ್ನ ಮಿತ್ತು ಕೆಲಸ ಎತ್ತನಾಗ್ಲಿ ಬರ್ತೇರ್ನ ಮುಲ್ಪನೆ ಬೈಕ್ ಉಂತಾವಣ ತೂವಳಿ. ಸೊ ಅಂಚ ಮುಲ್ಪಾಡು ಜಾಸ್ತಿ ಪೋರಾಪುಜಿ ಮುಲ್ಪಾಡ್ದು ನಮ್ಮ ನಡ್ತೊಂದು ಪೋಡಾಪುಡು. ತೂವಲಿ ಮುಲ್ಪ ದಾದ ಪಂಡ ಮುಲ್ಪಾಡು ದಾಯಿ ಗಾಡಿ ಪೋರಾಪುಜಿ ಪಂಡ ಪುರ ರೋಡ್ ಇತ್ತನ ಪೋಯರಾಪುಜಿ. ಸೊ ಅಂಚ ನಡ್ತೊಂದೆ ಪೋಡಾಪುಂಡು ಒಂದು ಬರ್ಸಕ್ಕೆ ಪೂರ ಜಾಸ್ತಿ ಆಪುಂಡು ಗುಂಡಿ ಆಪುಂಡು ಅಂಚ. ಸೊ ನಾನು ಒಂಜಿ 10 ನಿಮಿಷ ಉಂಡು 10 ನಿಮಿಷ ಆಯ್ಬೇಕು ರೀಚ್ ಆಪ. ಸ್ವಲ್ಪ ರೈಲು ತಿಕ್ಕೊಂಡು ಹೋಗುತ್ತೆ ಎಂಕ್ಲೆಗ್. ಆಲ್ಮೋಸ್ಟ್ ಶಾರ್ಟ್ಕಟ್ ರೂಟ್ ಏನು ಬೋಂದಿಲ್ಲ ಒಂದು ಶಾರ್ಟ್ಕಟ್ ತಗೊಂಡ ಕೆಲಸದಾಗಲಿ ಮುಲ್ಪ ರೈಲ್ವೆ ಕೆಲಸದಾಗಲಿ ಬೋಪಿರತ್ತ. ಸೊ ಆಗ್ಲಿ ಶಾರ್ಟ್ಕಟ್ ರೂಟ್ ಮಲ್ಸೇರಿ ಮುಲ್ಪ ತೂವಳಿ ಹೋಯ್. ಅಲ್ಲಿ ಬೈದಿ ಇರ್ತಲ್ಲ ಸುಮಾರು ಕಾಡು ಸುತ್ತುಂಡು. ಸೊ ಐ ಕಂಪೇರ್ ಒಂದು ಈ ರೂಟ್ ಎಡ್ಡೆ ಹೋಯ್ ನಾನೇ 5 ನಿಮಿಷ ಉಂಡದ ರೆಸ್ಟ್ ಮಾಡ್ತದಲ್ಲ ಗಾಯತ್ ಮಲ್ಪ ಚೂರು ರೆಸ್ಟ್ ಮಾಡ್ತದ ಕೂಡ ಒಂದು 5 ನಿಮಿಷ ಆಯ್ತು ಪೋಪ ನೀರು ರೈಲಿತ ಸೌಂಡ್ ಕೇಳೊಂದುಂಡು ಟ್ರ್ಯಾಕ್ಟುಲ ಎಲ್ಪ ಮಿತ್ತು ತೋಜಿನದ. ಸೊ ರೈಲ್ದ ಸೌಂಡ್ ಕೇಳೊಂದುಂಡು ಐಕೆಂಗ್ಲೆ ರೈಲ್ದ ವೀಡಿಯೋ ಕ್ಯಾಪ್ಚರ್ ಮಲ್ಪರ ಪೋಡಾದೆ ಬೇಗ ಹೋಯ್ ನಮ್ಮ ಪತ್ರ ಬಳಿ ಬಳಿ ಹೋಗಿ ರೈಲ್ ಬೋರ್ಡ್ ಬಂಡಾರತ್ತ ರೈಲ್ ಬೀಗ್ ಹಂಗೆ ತಿಕ್ಕಜಿನ ಬಂಗ ಹೋಯ್ ತಿಕ್ಕೊಂಡು ವೀವ್ಸ್ ಗಾಯ್ಸ್ ಫೈನಲ್ ರೀಚ್ ಆಯ ತುವಲಿ ವೀವ್ಸ್ ತುಲೆ ಏತ್ ಶೋಕುಂಡದೆ. ಸೊ ಬರ್ಸ ಬತ್ರ ಮಸ್ತ್ ಶೋಕ ಫಾಗ್ ಬ್ರೆಡ್ ಎಪ್ಪುಡು. ಸೊ ಇತ್ತೆ ದೊಂಬುತ ವಾತಾವರಣ ಹೇಳ್ತಾರೆ ಚೂರು ಫಾಗ್ ಇಜ್ಜೆ. ಸೊ ವಿಸಿಟ್ ಮನ್ಪೊಳಿ ಮಸ್ತ್ ಎಡ್ಡುಂಡು. ಸೊ ದಾದ ಪಂಡಂದು ಪೋವು ಪಂಡ ಸಿರಿಬಾಗಿಲು ಡೈರೆಕ್ಟ್ ಸಿರಿಬಾಗಿಲು ಹೋದರೆ ನೆಕ್ಸ್ಟ್ ಸಕ್ಲೇಶ್ಪುರ ತಿಕ್ಕೊಂಡು ಅಂಚಿಗೆ ನೆಟ್ಟನ ಪೋಯಿ ಟ್ರ್ಯಾಕ್ ಪೋಯಿ 2-3 ಟ್ರ್ಯಾಕ್ ಪೋಯಿ ಅಲ್ಲಿ ದಾದ ನಾನು ನುಂತದನು ತುಕ ದಾದ ಸೌಂಡ್ ಬರೋದುಂಡೆ ಎಕಡೆ ದಿಂಚಿ ಸ್ವಲ್ಪ ತಗೋಲಿ ಗಾಯ್ಸ್.
ಎಂಕ್ಲಾಕ್ ರೈಲ್ ಪಂಡದ ಬತ್ತ ತೊನದ ಉಂತದೆ ರೈಲ್ ಹತ್ತದ ಅದನ್ನು ಗೊತ್ತುಜಿ ಸೊ ಅಲ್ಪ ನಿಂತದು ಸ್ಟಾಪ್ ಇಪ್ನಲ್ಲಿ ಮಾತ್ರ ಉಂತಪ್ನ ದಾದ ಪಂಡ ಮೂಳು ಉಂತದನ ದಾಯಿಗಿಂದು ಗೊತ್ತುಜಿ ತುಗದ ಅದಂತ ಫೈನಲಿ ಗಾಯ್ಸ್ ಎಂಕ್ಲ ಬಣ್ಣಗ ಒಂಜಿ ಗೂಡ್ಸ್ ಪೋಲ್ ಪಾಸ್ ಅಂಡ್ ಟ್ರೈನ್ ಪಾಸ್ ಆಗ್ತದೆ ಎಂಕ್ಲ ಟ್ರೈನ್ಗೋಸ್ಕರ ಕಾತೊಂದಿಲ್ಲ ಸೊ ಎಂಕ್ಲ ಅಂಚೈತೆ ಟನಲ್ ಪೋಯಿಲ್ಲ ಒಂಜಿ 4 ಟನಲ್ ಪೋಂದಿಲ್ಲ ಎರಡು ಮುಜ್ಜಿ ಟನಲ್ ಪಾಸ್ ಆದ ಬತ್ತ ಒಂದು ಚೂರು ಲೆಂತ್ ಉದ್ದ ಟನಲ್ ಸಕಲೇಶ್ಪುರ ಟು ಸಿರಿಬಾಗಿಲಿಡ್ತು ಮುಟ್ಟ ಒಂದು ಟೋಟಲ್ 80 ಟನಲ್ ಉಂಡು ಗಾಯ್ಸ್ ಫೈನಲಿ ಟ್ರೈನ್ ಬತ್ತನ ತೋಲೆ ಪ್ಯಾಸೆಂಜರ್ ಟ್ರೈನ್ ದಾದ ಪಂಡ ಯಾಕಂದ್ ಬೇತತ್ತು ಇನ್ನು ಬೆಂಗಳೂರು ಟು ಮಂಗಳೂರು ಇತ್ತೆ ಮಂಗಳೂರು ಟು ಬೆಂಗಳೂರು ಟ್ರೈನ್ ತಿಕ್ಕೊಂದುಂಡು ದಿನ ಟ್ರೈನ್ ರಡ್ಡು ಟ್ರೈನ್ ತಿಕ್ಕಂಡ ಮಟ್ಟು ದಾದ ಪಂಡ ಒಂಜಿ ಪಂಡ್ರೆ ಇತ್ತು ಇನ್ಫಾರ್ಮೇಷನ್ ಸೊ 4 ಪಂಡ ಟನಲ್ ಮುಲ್ಪ ತೂಪಿನ ಜನಕ್ಲು ಪಂಡ 3 ಜನಕ್ಲು ಇಜ್ಜಾರ ದಾದಂದು ಕೇಣವಾರೆ ಸೊ ಮುಲ್ಪ 4 ಟನಲ್ಗೆ ಪಂಡ 4-5 ಟನಲ್ಗೆ ಒಂಜಿ ಸ್ಟೇ ತೆಕ ತೂಲಿ ಸೆಡ್ ಲೆಕ್ಕ ಸ್ಟೇ ಆವಡು ಮುಲ್ಪ ಪಂಡ ಕೆಲಸದಾಗಲು ಸ್ಟೇ ಆವಡು ಸೊ 2 ಜನ ತನ 3 ಜನ ಅಂಚ ಒಂಜೊಂಜಿ ಸೆಡ್ ಸ್ಟೇ ಆವಡು 4 ಟನಲ್ಗೆ ಒಂಜಿ ಸೆಡ್ ಅಂಚ ಸೊ ಇಲ್ಲ ಪಣ್ಯಾರ ಬಾಕಿ ಇತ್ತು ಸೊ ಟೋಟಲ್ 2 ಟ್ರೈನ್ ತಿಕ್ಕಣಿಗ್ಲೆಗ್ ಒಂಜಿ ಗೂಡ್ಸ್ ತಿಕ್ಕಂಡು ಸೊ ದಿನಟ್ಟು ಪಂಡ ಒಂಜಿ ದಿನಟ್ಟು ಏತ್ ಟ್ರೈನ್ ಪೋಪುಂಡು ನಿಂಗೆ ಎಕ್ಸಾಕ್ಟ್ ಅದು ಗೊತ್ತುಜಿ ಸೊ 4-5 ಜಾಸ್ತಿ ಟ್ರೈನ್ ಪೋಪುಡು ದಿನಟ್ಟು ಪಂಡ ಬೆಂಗಳೂರು ಟು ಮಂಗಳೂರು ಮಂಗಳೂರು ಟು ಬೆಂಗಳೂರು ಇಂಚ ಟ್ರೈನ್ ಪೋಪುಂಡು ಆಫ್ಟರ್ನೂನ್ ದುಂಬು ಒಂಜಿ 2 ಟ್ರೈನ್ ಆಫ್ಟರ್ನೂನ್ ಬುಕ್ಕ 2 ಟ್ರೈನ್ ಪೋಪುಂಡು ಸೊ ಫೈನಲಿ ಬರ್ಪ್ಲೆಗ ತೋಜುಂಡು ಎಂಕ್ಲ ವೀಡಿಯೋನ ಇಡೆಗೆ ಎಂಡ್ ಮಾಡಿ ಒಂಜಿ ಪ್ರೋಗ್ರಾಮ್ ದೀವ ಅಂತ ಅಲ್ಲ ಸ್ವಲ್ಪ ಕೆಲಸದಾಗಲು ಉಳ್ಳೇರು ತೋಲಿ ಸೊ ಐಕಂದೆ 200 ಜನಕ್ಲು ಉಳ್ಳೇರು ತಾಪತ್ತೆಲ್ಲ मेरा यूट्यूब चैनल नेम का कौशिक टॉक्स सब्सक्राइब ओके अर्थ समझ ना क्या आरसीबी फैन है जय आरसीबी अच्छा मेरा आरसीबी पर फैन है ना ओनली आरसीबी हम लोग मेरा बिग ब्रदर मैं दोनों आरसीबी ओनली सॉरी कोई बात नहीं बारिश होता है ना इसके लिए रखा है इसको ओनली आरसीबी फैन सीएसके नहीं उसको तो देखना नहीं चाहते हैं आरसीबी जय आरसीबी ओके बाय गाइस इडेगे वीडियो ಎಂಡ್ ಬಂತದಲ್ಲ ಇಷ್ಟನ ಲೈಕ್ ಮಾಡಿ ಪ್ಲೇ ಶೇರ್ ಮಾಡಿ ಪ್ಲೇ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ಬಾಯ್ ಬಾಯ್